ತಾಜೆ ಗೊತ್ತುಂಡೆ ಇದೇ ಮುಲ್ಪ ಮಲ್ಲ ಮಲ್ಲ ಎಟ್ಟಿ ಉಂಡತಿ ನೆಲ್ ಮುಲ್ಪ ಚೂರು ಎಟ್ಟಿ ಒರಿದಿತ್ತೇನೆ ಐಕ್ ಮಮ್ಮಿ ಪಂಡೇರು ಅಲ್ಪ ಎಟ್ಟಿ ಉಂಡತ ಐಟ್ ಕದಾತ ಬೋಡವು ಕಜಿಕ್ ಮಲ್ಪು ಉಂದು ಐಕ್ ಇತ್ತೆ ನಮ್ಮ ಯಾನ್ ಎನ್ನ ನೆಂಜಿ ಓನ್ ರೆಸಿಪಿ ಮಲ್ತೊಂದುಲ್ಲೆ ಎನ್ನ ಮಮ್ಮಿ ಪಂದು ಕೊಡ್ತೀನತ್ತ ಎನ್ನ ನೆಂಜಿ ಓನ್ ರೆಸಿಪಿ ಮಲ್ತೊಂದುಲ್ಲೆ ಬಲೆ ಎನ್ನ ಓನ್ ರೆಸಿಪಿ ಎಂಚಾಪುಂಡು ಒಂದು ತೂಕ ಬಲೆ ಇದೇ ಮಲ್ಲ ಮಲ್ಲ ಎಟ್ಟಿ ಇತ್ತ ಫಸ್ಟ್ ನೆಕ್ ಚೂರು ಮಂಜಲ್ದ ಪೊಡಿ ಉಪ್ಪು ಮುಂಚಿದ ಪೊಡಿ ಬಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ದು ಎಟ್ಟಿನ ಚೂರು ಪೊರ್ತು ಮ್ಯಾರಿನೇಟ್ ಮಲ್ಪರೆ ದೀಕ ಎನ್ನ ಮಮ್ಮಿ ಖಾಲಿ ವಿಡಿಯೋ ಮಲ್ತೊಂದುಲ್ಲೆ ರವಿ ಆರ್ ತೂಪಿನಿ ಯಾನ್ ಎಂಚ ರೆಸಿಪಿ ಮಲ್ಪೆ ಅಂತ ಇತ್ತೆ ಎಂಕಲ್ನ ಎಟ್ಟಿ ಎಟ್ಟಿ ಚಿಲ್ಲಿ ಫ್ರೈನ್ ರೆಡಿ ಮಲ್ಪಕ ಬನ್ನಿ ಸುರುಕು ಚೂರು ಟರ್ಮರಿಕ್ ಪೌಡರ್ ಓಕೆ ನೆಕ್ಸ್ಟ್ ಚೂರು ಚಿಲ್ಲಿ ಪೌಡರ್ ನೆಕ್ಸ್ಟ್ ಚೂರು ಉಪ್ಪು ಲಾಸ್ಟ್ಗೆ ಚೂರು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಒಂದೇ ನೈಸ್ಲಿ ಮಿಕ್ಸ್ ಮಾಡ್ಕೊ ಇತ್ತ ಒಂದು 10 minutes ಮ್ಯಾರಿನೇಟ್ ಆರದಿಕ್ಕ ಇತ್ತ ಎಟ್ಟಿ ಚಿಲ್ಲಿ ಫ್ರೈ ಮಲ್ಪರೆ ಮುಲ್ಪೈಕ್ ಆನಿಯನ್ಸ್ ಟೊಮ್ಯಾಟೊ ಗಾರ್ಲಿಕ್ ಬಕ ಗ್ರೀನ್ ಚಿಲ್ಲಿ ಬಕ ಕರಿ ಲೀವ್ಸ್ನ ರೆಡಿ ಮಲ್ತದ ದೀತೆ ಇತ್ತ ಒಂದೇನು ಮಾತ ಪಾಡ್ದು ನೆಕ್ ಪ್ಯಾನ್ಗೆ ಫ್ರೈ ಐದು ದುಂಬು ಎಟ್ಟಿನ ಅದಾ ಫ್ರೈ ಮಾಡ್ತದೆ ಸಪ್ರೇಟ್ ದೀಕ ಇತ್ತ ಎಣ್ಣೆ ಕಾಯ್ದು ಇತ್ತ ಒಂಜೊಂಜಿ ಎಟ್ಟಿ ಪಾಡ್ದು ಫ್ರೈ ಮಾಡ್ಕೊ ಇತ್ತ ಎಟ್ಟಿ ಫ್ರೈ ಆಂಡ್ ಉಂಡೆನಿತ್ತೆಯನ್ನು ಸಪ್ರೇಟ್ ದೀಪೆವೆ ಇತ್ತ ಪ್ಯಾನ್ ಚೇಂಜ್ ಮಲ್ಪನ ಬರ್ಚಿ ಉಂಡೆಕ್ಕೆ ನೀರುಳ್ಳಿ ಟೊಮೆಟೊ ಮತ್ತೆ ಪಾರ್ದು ಫ್ರೈ ಮಾಡ್ತಾರೆ ಫಸ್ಟ್ ಚೂರು ನೀರುಳ್ಳಿ ಪಾಡೋದು ಚೂರು ಎಣ್ಣೆ ಪಾಡೊಂದುಲ್ಲ ಚೂರು ಎಣ್ಣೆ ಬೋಡಾಂಡ ಪಾಡ್ನಿ ಪ್ಯಾನ್ಗೆ ಪಾಡ್ದಿನ ನೀರುಳ್ಳಿನ ಸೋಕ್ ಮಾಡ್ತದೆ ಮಿಕ್ಸ್ ಮಾಡ್ತದೆ ಫ್ರೈ ಮಾಡ್ತದೆ ನೆಕ್ಸ್ಟ್ ಬೇಸೊಪ್ಪು ಪಾಡೋದಿಲ್ಲ
ನೆಕ್ಸ್ಟ್ ಚೂರು ಗಾರ್ಲಿಕ್ ಪಾಡೊಂದುಲ್ಲ ಬಕ್ಕ ಗ್ರೀನ್ ಚಿಲ್ಲಿಲ ಪಾಡೊಂದುಲ್ಲ ಇತ್ತೆ ಟೊಮೆಟೊ ಪಾಡೊಂದುಲ್ಲ ಚೂರು ಉಪ್ಪು ಪಾಡೊಂದುಲ್ಲ ಇತ್ತೆ ಒಂದು ಫ್ರೈ ಮಲ್ತಿನಿ ಚೂರು ಗ್ರೇವಿ ಒಂತೆ ನೀರು ಪಾಡೊಂದುಲ್ಲವೇ ಇತ್ತೆ ಮಸಾಲ ಫ್ರೈ ಆಂಡ್ ಐಕ್ ಎಟ್ಟಿನ ಪಾಡೊಂದಿಲ್ಲ ಇತ್ತೆ ಉಂದೇನು ಮಾತೆಲ್ಲ ಶೋಕ್ ಮಲ್ತದ್ದು ಮಿಕ್ಸ್ ಮಲ್ತೊಂದಿಲ್ಲ ಇದೇ ಎಂಕಲ್ನ ಎಟ್ಟಿ ಚಿಲ್ಲಿ ಫ್ರೈ ರೆಡಿ ಆಂಡ್ ಎಟ್ಟಿ ಚಿಲ್ಲಿ ಫ್ರೈ ರೆಡಿ ಆಂಡ್ ನೆಕ್ ವೈಟ್ ರೈಸ್ ಉಪ್ಪುಡಿ ಮನೆ ಸೂಪರ್ ಲಾಸ್ಟ್ಗೆ ಐತ ಮೇಲ್ಡು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲ ಒಂದು ಇತ್ತ 2 ನಿಮಿಷ ಅಂಚೆನು ಪಡ್ ವಾವ್ ಸೂಪರ್ ಆತು ನಿಕುಲ ಇಂಚ ಈಸಿ ರೆಸಿಪಿ ಟ್ರೈ ಮಲ್ಪ್ಲೇವೆ ನೆಕ್ಸ್ಟ್ ವಿಡಿಯೋ ಬರ್ಪೆ ಬಾಯ್.